ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಗೋಧಿ ಹಿಟ್ಟದ ಉಂಡೆ ಎಂಚ ಮನ್ಪುನು ತೂಕ ಮೂಲೊಂಜಿ ರಡ್ಡು ಲೋಟದಾತೆ ಅನ್ನು ಗೋಧಿ ಹಿಟ್ಟಿದ್ದೆ ತಂದು ಒಂಚಿಗೆ ದಪ್ಪ ಅಡಿ ಇತ್ತಿನಂಚಿನ ಒಂಜಿ ಬನಲೆಡ್ ಫ್ರೈ ಮಂತೊಂದುಲ್ಲೆ ನೆಕ್ಕದಲ್ಲ ನಮ್ಮ ಮೂಲು ನೆಯ್ ಪಾಡೊಂದು ಜಾ ದೇಪಂಡ ಐತೊಂದು ಚೂರು ಕಲ್ಲರ್ ಪಾಡೊಂದು ನಾನು ಒಂದು ಏನು ಡೈರೆಕ್ಟ್ ಆದ ಫ್ರೈ ಮಂತೊಂದುಲ್ಲೆ ಗ್ಯಾಸನ್ನು ಮಾತ್ರ ಮೆಲ್ಲ ತಿವನ್ಲೆ ಏರಂಡೆಲ್ಲ ನಮ್ಮ ಗೀತಾ ಕಿಚನ್ ಚಾನಲ್ನು ಹೊಸತು ತೂಪುನಾಂಡ ಈ ಚಾನಲ್ನು ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಾಡ್ತಾಡ ನಮ್ಮ ಮಲ್ತಿನ ಹಿಡಿಯೋ ನಿಕ್ಲೆ ಬರ್ಕೊಂಡು ಇತ್ತೆಂದು ಫ್ರೈ ಆಯ್ನೆಯ ಒಂಚೂರು ಕಲ್ಲರ್ ಪೂರ ಚೇಂಜ್ ಆಂಡು ಇತ್ತೆ ನಮ್ಮ ಡ್ರೈ ಫ್ರೂಟ್ಸನ್ನು ಅಂತೆ ನೀಟ್ ಪಾಡ್ದು ಪೊತ್ತೊಂದುಲ್ಲ ಯಾನ್ ಮೂಲು ದ್ರಾಕ್ಷಿ ಮಾತ್ರ ಪಾಡೊಂದೆ ನಿಕ್ಲು ಹೂವೇ ಡ್ರೈ ಫ್ರೂಟ್ಸನ್ನ ಪಾಡೊನುಲಿ ಇದುವೆಂದು ಇತ್ತೆ ನಮ್ಮ ದುಂಬೆ ರೆಡಿ ಮಂತಿಪ್ಪುನು ಮಂಡ ನಮ್ಮ ಪೊಕ್ಕ ಉಂಡೆ ಮನ್ಪುನ ನೆಕ್ ಟೈಮಿಗೂ ಅವು ಪೂರ ನೇಯ್ ಚೌಲಿ ಓಡು ಬೆಚ್ಚ ಬೆಚ್ಚ ಪಾಡ್ರೆ ಆಪು ಜೈಕ್ ಇತ್ತೆ ಅಂತೂ ಒಂದು ದ್ರಾಕ್ಷಿ ಅಂತೂ ತುಪ್ಪುಡು ಫ್ರೈ ಆದಾಂಡು ಇತ್ತೆಂದೀಕ ನಮ್ಮ ಚೌಲಿ ಆಯ್ರೆ ಇತ್ತೆ ಮೂಲು ನಮ್ಮ ಏತ್ ಗೋಧಿ ಹಿಟ್ಟು ದೆತೊಂದನ ಆತೆ ಸಕ್ಕರೆ ಪೊಡಿ ಬೋಡು ಸಕ್ಕರೆ ಅದ್ದು ಸಕ್ಕರೆ ಪೊಡಿ ಇತ್ತೆ ಯಾನೊಂಜಿ ರಡ್ಡು ಲೋಟೆ ದೆತೊಂದೆ ಈಗ ರಡ್ಡು ಲೋಟೆದಾತೆ ಸಕ್ಕರೆ ಪೊಡಿ ಪಾಡುಡು ಹೆಚ್ಚಾಂಡಲ ಮಸ್ತ್ ಉಂಡೆ ಚೀಪೆ ಹಾಪುಂಡು ಕಮ್ಮಿ ಅಂಡೆ ಚಪ್ಪೆ ಹಾಪುಂಡು ಅದಕ್ಕೋಸ್ಕರ ಆತೆ ಅಳತೆ ದೆತೊನುಡು ಇತ್ತೆ ನಮ್ಮ ಗೋಧಿ ಹಿಟ್ಟದ ಪೊಡಿನ ಫ್ರೈ ಮಲ್ದಿರೇನು ಒಂಜಿ ಬಾಜೆನೋ ಪಾಡೊಂದುಲ್ಲ ಅವೇ ಬಾಜೆನೋಗು ನಮ್ಮ ಇತ್ತೆ ಸಕ್ಕರೆ ಪೊಡಿಲ್ಲ ಪಾಡೊಂದುಲ್ಲ ನಿಕ್ಲಿಗೂ ಅಲ್ಲ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮನೆ ಚಾನಲ್ ಐನೆಟ್ ಹತ್ರ ನಿಗೂ ಸಪೋರ್ಟ್ ಮನ್ಪ್ಲೆ ಇತ್ತೆ ನಮ್ಮ ಇಂಚ ಮಿಕ್ಸ್ ಮಲ್ತಂಡು ಯಾವ್ದಿದೆ ಅಪ್ಪಣ ಸಕ್ಕರೆದ ಪುಡಿ ಅಲ್ಪ ಅಲ್ಪ ಗಂಟು ಗಂಟೆ ಅದಪ್ಪುಂಡು ಐಕ್ ನಮ್ಮ ಅವಿನವರ ಮಿಕ್ಸಿ ಜಾಡ್ ಪಾಡು ಪುಡಿ ಮಲ್ತನ್ಗು ಜೇಲೆಕ್ಕವು ಮಿಕ್ಸ್ ಆಡು ಸಾಮಾನ್ಯವಾದಿತ್ತೆ ನಮ್ಮ ಎಡ್ಡೆ ದಿನ ಈ ಸೋನೋಡು ಪೂರ ಬನ್ನಾಗ ಏಪಲವರರ ಇಂಚ ಮಲ್ಪೋಲಿ ಐಕಿ ಸುಲಭ ವಿಧಾನೋಡೆ ನಿಕ್ಲಿಗ್ಯಾನು ಗೋಧಿ ಹಿಟ್ಟದ ಉಂಡೆ ಮಲ್ಪರೆ ತೋಜೊಂದಿಲ್ಲ ಬೊಕ್ಕ ಗೋಧಿ ಹಿಟ್ಟು ಆರೋಗ್ಯಗ್ಲೇ ಎಡ್ಡೆ ನಮ್ಮ ಪಿದಾಯ್ದಕ್ಕಂತ ತಿನ್ಪುನೆ ಕಿಲ್ಲಡೊಂಚೂರು ಹೈಜಿನಿಕ್ ಆದ್ಲ ಮನ್ಪೋಲಿ ಇತ್ಯಾನು ಈ ಗೋಧಿ ಹಿಟ್ಟದ ಪೊಡಿಲ ಸಕ್ಕರೆ ಪೊಡಿಲ ಒಂಜೊಂಜಿ ರಡ್ಡೇ ರೌಂಡ್ ಹೆಚ್ಚ ಬೊಚ್ಚಿ ಹೆಚ್ಚದಲ್ಲ ನಮ್ಮ ವೈಟ್ ಪೌಡ್ರ್ ಮನ್ಪುಡು ಒಂದಿಜ್ಜಿ ಪಾಂಡೆ ಒಂಜಿ ರಡ್ಡ್ ರೌಂಡ್ ಪಾಂಡೆ ಯಾವು ಮೂಲು ನಿಕ್ಲಿಗ್ಯಾನು ಸಕ್ಕರೆ ಪಾಕ ಆವುಡು ಅವು ದಾಲೆಜ್ಜಿ ಸಿಂಪಲ್ ಅಡೆ ತೋಜೆ ನಿಕ್ಲು ಒಂದ್ಸತಿ ಟ್ರೈ ಮನ್ಪ್ಲೆ ಎಂಚ ಬತ್ತು ನಂಗೆ ಗೋಧಿ ಹಿಟ್ಟದ ಉಂಡೆ ಅಂದು ನಂಗೆ ಕಾಮೆಂಟ್ ಸೆಕ್ಷನ್ ತೆರಿಪವಲಿ ಇತ್ತೆ ಮಿಕ್ಸಿ ಜಾಡು ಪಾಡ್ನೇನು ಒಂಜಿ ಬನಲೆಗೆ ಪಾಡೊಂದುಲ್ಲೇನು ನಿಕ್ಲು ವೀಡಿಯೋಡು ತೂವೊಂದುಲ್ಲಾರು ಆತೊರ್ ತನಕ ನಮ್ಮ ದ್ರಾಕ್ಷಿನ ಫ್ರೈ ಮಂದಿನ ನೀಲ ಚೌಲಿ ಆತು ನವೆಲ್ಲ ನೆಕ್ಕಿತ ಪಾಡ್ಗ ಪಾಡ್ದೋರ ಕೈಟ್ ಮಿಕ್ಸ್ ಮಲ್ತೊನ್ಗ ಮಿಕ್ಸ್ ಮಲ್ತೊಂದಾದು ನಿಕ್ಲಿಗೆ ಈ ಗೋಧಿ ಹಿಟ್ಟು ಉಂಡೆ ಮಲ್ಪೆರ ಅದ ಬತ್ತಿನೆಟ್ಟ ನಮ್ಮ ನೆಯ್ ಪಾಡೋಡು ಹಾಪುಂಡು ಆ ಉಂಡೆ ಮನ್ಪೆರ ಆವಡು ಅಡೆ ಮುಟ್ಟ ನಿಕ್ಲು ಚೂರೆ ನೆಯ್ ಪಾಡು ಹೊರಾನೆ ನೆಯ್ ಪಾಡೋಡು ಹಚ್ಚಿ ಬೊಕ್ಕ ನಿಕ್ಲು ಇಂಚ ಉಂಡೆ ಮಂತ ದಿಂಡ ವಾರಾನ್ ಗಟ್ಲೆ ಒಂಜಿ ಟೈಟ್ ಮುಚ್ಚಲದ ಡಬ್ಬೆಡ್ ಪಾಡ್ದಿ ಎರಡ ದಾಲ ಆಪುಚ್ಚಿ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪೆರ ಮಾತ್ರ ಮದಪೊಚ್ಚಿ ನಮ್ಮ ಚಾನಲ್ನ ಇತ್ತೆ ನಮ್ಮ ಒಂದು ಗೋಧಿ ಹಿಟ್ಟು ನಮ್ಮ ಉಂಡೆ ಮನ್ಪುನ ಅದಕ್ಕೂ ಬೈದು ನಿಕ್ಲು ವೀಡಿಯೋಡು ತೂವೊಂದುಲ್ಲಾರು ಇಂದೊಂಚೂರು ಗೋಧಿ ಹಿಟ್ಟು ಒಂಚೂರು ಸೆನ್ಸಿಟಿವ್ ಆಯ್ನೆಟ್ ಹತ್ರ ಕೈಕೊಂಚೂರು ಪ್ರೆಷರ್ ಪಾಡ್ದು ಉಂಡೆ ಮನ್ಪುಡು ಹಾಪುಂಡು ನೆಟ್ಟು ಒಂಚಿ 10-15 ಉಂಡೆ ಮಲ್ಪೋಯ ನೀತಿ ಇಟ್ಟಿಡು ದಾಲ ತಪ್ಪ ಆಪುಚ್ಚಿ ನಿಕ್ಲು ಅವರ ಮಂತು ತುಲೆ ಪೊಸತ್ತೇರಂಡಲ ಮಲ್ಪುನಾಂಡ ಈ ವಿಡಿಯೋನು ನಿಕ್ಲು ತೂಯಿನೆಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು ಕೂಡ.